ಅಂಬಣ್ಣನ ಹುಲ್ಲಿ. ಅತ್ತೆ ಏ ಬ್ಯಾಡೂರ್ದ ಮ್ಯಾಡಿ ಮಾಮ, ಬ್ಯಾಡೂರ್ದ ಮ್ಯಾಡಿ ಮಾಮ, ಮಾತು ಮಾಮು ಬಾಡೂರ್ದ ಬ್ಯಾಡೂರು ಬಾಡೂರ್ದ ಬಾಡೂರು ಮ್ಯಾಡಿ ಮಾಮ, ಬಾಡೂರ್ದ ಮ್ಯಾಡಿ ಮಾಮ, ಮಾತು ಮಾಮು ಮಾತು ಮಾಮ. ನಿಗಲಿ ಇರುವೇರು ಮರಲೇರು ಸೇರ್ತೇನೆ, ಮರಲೇರು ಪೋರ ಮಾಮ ಇನ್ನು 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 ನಿಗಲೆಗೆ ಇರುವೇರೆಗೆಲ್ಲ ಭಾಷೆ ಇದ್ದೆ ಇನ್ನು ನಾನು ನಿಗಲೆಗೆ ಇರುವೇರೆಗೆಲ್ಲ ಭಾಷೆ ಇದ್ದೆ, ನಿಗಲು ಇರುವೇರೆಲ್ಲ ಮರಲೇರು ಎನಲ್ಲ ಮರಲೇ ಮಲ್ಪೇರು ಅಲ್ಲ. ಅತ್ತೆ ಇನ್ನು ಇನ್ನು 66, ಇನ್ನು ಇನ್ನು 66, ಹತ್ತು 76. ಅತ್ತೆ ಇನ್ನು ದೂರ ಜೀವಸರ 96 ಅನ್ಕೊಳ್ಳಿ. ಮಾಮನ 60 60 ಮಗಲು ಮಾಮನ ಇಲ್ಲಾರ ಇತ್ತು ಯಾನ್ ಸೈದೆ ಪೂನಾ ಬೋಪುಂದ ಮಗ ಇನ್ನೊಂದು ಸಮಯ ನಂಗೆ ತುಲ್ಲೇರಂದು ಬಾರಿ ಬೇಲೆ. ಇತ್ತಲೆ ಬೇಲೆ ಅನ್ಕೋರ. ಮನ್ಪುನ ಬೇಲೆ ಬಿಟ್ಟಿದ್ದು. ನನ್ನನ್ನು ಮೇರೆ ನಾನು ಬಾರಿ ಪುದಾರುಂಡು ಮಾತಾಡ ಬರ ಇವಕ್ಕೆ ಬರ ಇವಕ್ಕೆ. ಚಿರಾಯಿ ಓಕೆ, ಚಿರಾಯಿ ಓಕೆ. ನನ್ನನ್ನು ಕಡಿಲು ಮರಿ, ಏನ? ಕಡಿಲು ಮರಿ. ಕಡಿಲತ್ತು ಎಕ್ಕೂರು. ಕಡಿಲ ಮರಿ ನಂಜಿನ ಸಿಡಿಲ. ಮತ್ತೆ ನಿನ್ನ ಮಾಮ ಅಂಚ ಅಂಚ ಅತ್ತ ಮಗ ಈ ಇಲ್ಲಲೇ ಕೊಲ್ಲೋದು ಇಪ್ಪುಡನ ಒಂಚೂರು ಇದೇ ಬರ್ಬೋದು ತಿರುಗಿದು ಜನಕ್ಕೆಲ್ಲ ಸಂಪರ್ಕ ಮಲ್ಕೊಡು. ಕೊಯ್ಕ್ ಇದೇ ರಾತ್ರಿ ಡೈಲಾಗ್ ಒಂದು ಅಂಚತ್ತು. ತಿರುಗಾಟ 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 ಮಲ್ಕೊಡು. ಹಾ ಎನ್ನೊಟ್ಟುಗು ದಾನ ಅಂದೆ ಅನೊಟ್ಟು ಮಲ್ಪೋಡು. ಯಾನೆ ತಿರುಗಾಟ ಅಂತಂದಿಲ್ಲ ಮರೊಟ್ಟಿಗೆ. ದಾನೆ? ಅದ ತಿರುಗೊಟ್ಟಿಗೆ ಯಾರು? ಮಾಮ ಏತು ಬರ್ಪಾರು? ನೀಕೇತು ಬೋಡಲ್ಲ ಕೊರಲಿ ಮಗ. ಅಂದ. ನೀಕೇತು ಕೊರದಲ್ಲ ಕಡಿಮೆ ಆಂಡ ದಿಂಜೆ ಕೇಂದ್ರವಲ್ಲಿ ಅವೆ ಒಣಸಿಗೆ ಹಾ ದಯಬಂಡ ದಿಂಜೆ ತಿಂದ ಇಂದು ಒಂಜಿ ಪುಡವನ ಲಕ್ಷಣ ಬರುತ್ತು. ಮೇಲ್ಗುಲು ಏನು ತಿನ್ನಲ್ಲ ಗೊತ್ತಾವಣ. ಅಂಚಾದು ಈ ಎನ್ನಟ್ಟು ಬಲ ನಮ್ಮ ಪ್ರಕೃತಿ ಸೌಂದರ್ಯ ತುಕ. ಹಾ ಕಾಡಿಗೆ ಓಡ್ ಮಗ, ಮಲ್ಲ ಕಾಡಿಗೆ ಓಡು. ಈ ಕಾಡು ತುತಾನ? ಏನು? ಕಾಡು ತುತಾನ ಐಟ್ ಪಚ್ಚೆದುಂಡು, ಮಂಜಲ್ದುಂಡು, ಕೆಂಪುದುಂಡು. ಮಾವನ ಕಾಡು. ನಿನ್ನ ಕಾಡು ಮತ್ತು ನೆಲಕ್ಕಾಕು ಎಂಜಿನ ಬಗ್ಲಿ ಬಂದು. ಎಂಜಿನ ನೀರು ಬಂಡೆನ ಬಂಡಿನ. ಪಚ್ಚದ ಎಂಜಿನವು? ಪಚ್ಚದವು ಇರೆ. ಹಾ ಅಂಚ ಪಚ್ಚೇದ ಇದೆ, ಮಂಜಲ್ ಎಂಜಿನ? ಮಂಜಲ್ದ ನುಂಗುದಿನ. ಬಾರ್ದಿನ ఒక ಕೆಂಪುದ ಎಂಜಿನ? ಕೆಂಪುದೈತ ಕಾಂಡ. ಉತ್ತರಂಜಿ ಪೋತಂದ ಪುಣ್ಣ. ಬೋರನ್ನು ಬುಡಿ ತಿರ್ತದ. ಬೇರೆ ಬೇರೆ. ಬೇರು ಹಾ ಮಗ ಪ್ರಕೃತಿ ಸೌಂದರ್ಯ ತೋಡು ಕಾಡುಡು ಮಗ. ಕಾಡುಡು ಮಲ್ಲ ಮಲ್ಲ ಪೀಲಿ ಉಂಡು. ಪೀಲಿ? ಪೀಲಿ. ಪೀಲಿ. ಪೀಲಿ ಎಲ್ಲೆತ್ತು ಮಲ್ಲವು. ಪೀಲಿಗೆ ಆತೆತ್ತು. ಅದತ್ತೆ. ಹಾ. ಸಿಂಹ. ಮಾಮಡಲಂಡ ಸಿಮ್ ಉಂಡು. ಮಾಮಡಂಡ ಎಂಚಿನಂಬೆ ಏರ್ಟೆಲ್ ಕೇಂಡಲ್ಲ ಸಿಮ್, ವಡಾಫೋನ್ ಸಿಮ್, ಬಿಎಸ್ಎನ್ಎಲ್ ಕಿನ್ನಿಲು. ಅಯ್ಯೋ ಬೇರೆ ಓಡೆ ಕೊಂಡಲ ಸಿಂಹ. ಏರ್ಟೆಲ್ ಕೇಂಡಲ್ಲ ಸಿಮ್. ಏರ್ವೆ ಕೇಂಡಲ ಸಿಂಹ. ಬಿಎಸ್ಎನ್ಎಲ್ ಕಿನ್ನಿಲು. ಬೇತೆ ಬೇತೆ ಕಿನ್ನಿಲುಂಡು. ಬೇತನಾಲ್. ಬೇತೆ ನಾಲ್ ಕಿನ್ನಿಲುಂಡು అయిన ಅಂಚೆನೆ ಬಗಲು. ಸಿಮ್. ನಿಖಿಲೊಟ್ಟು ಸೇರಿ ಯಾನ ಸತದು ಹೋಪೇನಂತ ತೋಚೊಂದುಂಟು. ಸಿಮ್. ಎಂಚಿತ್ತ ಕೊರ್ಪರ ಸಿಮ್ ಮೇರೆ? ಸಿಮ್ ಹೆಂಗ್ ಕೊರ್ಪರ? ದಾದವು? ಆ ಉಂಡು ಗಿಡ ಸಿಮ್. ಸಿಂಹ ಮಾರ. ಹೆಂಗ್ ಕೊರ್ಪರ? ಕರಿ ಬಗಲ್ಲೆ. ಹೆಂಗ್ ಕೊರ್ಪರ? ಹಾ. ಹೆಂಗ್ ಕೊರ್ಪರ? ನಿಕ್ ತೋಜ ಅದು ಕೊರ್ಪೆ. ಹಾ. ಕಾಡುಡು ಕಾರಗಟ್ಟಿಂಡು. ಕಾರಗಡ್ಡೆ ಅತ್ತ ಚಕ್ಕುಲಿ, ಕಾರಗಡ್ಡೆ ಅತ್ತ ಬೆ ಚಕ್ಕುಲಿ ಮಲ್ತಿತ್ತೀರ ನೀನು ಬೋಡ ನಿಕ್ಕು. ಕಪ್ಪುದ. ಕರಡಿ. ಕರಡಿ. ಅಂಚನೆ ಬಗಲು. ಹೂ, ಹೂ, ಹೂ. ಅಂಚಾದು ಅವಿನ ಪೂರ ತೋಡು ಮಗ ಆತೆತ್ತು ನವಿಲು. ನವಿಲುಂಡು. ಹಾ. ನೈಲ್. ನವಿಲು. ಅಂದ. ಅವಿನ ತೂದು ಸಂತೋಷ ಪಡೆಯಲು. என்னோட ಬರ್ಪಾನ? ನೋಡಿಗೆ. ಕಾಡಿಗೆ. ನೀರು ಹೋದ ಕಾಡು ನೀಡ ಗಣರ ಅಂದಿರೇಗೆ. ಕಾಡು ನೀಡೆ ಕನಪುಣ. ಅಂದ್ ಯಾ ಮೂಲೆ ತೀತ. ಅವು ಬರ್ಪುಜಿಯಾ? ಪಕ. ಅವು ಭೂಮಿ ಎತ್ತವು. ಯಾ ನಮ್ಮನೆ ಬೋಡ. ನಮನೆ ಬೋಡು ಹೋಯಾ. ಅಂಕ ಅಂಚನೆ ಬರ್ರೆ ಬೆಂಕು ಬರ್ತುಲು. ತಟ್ಟುನ నేను ತಟ್ಟನು. ಏ ಏ. ಈ ಯಾನು? ಹಾ. నేను. ಹಾ. ಒರ ಒರ ಸರಿ ಇದ್ದುಲಗೆ ನೆಟ್ ಏರನ್ನ ತಟ್ಟುಲಾಕೊಂಡು. ಓ ಮಲ್ಲ ಜೀವದ ತೋರ್ಚಿ ಶಕ್ತಿ ಬೋಡ ಏನಾತಿ. ಬೆಲ್ಲಣ್ಣ ಬೆಲ್ಲಣ್ಣ ನಾನು ತತ್ತೊಲಿ ಬೆಲ್ಲಣ್ಣ ತತ್ತೊಲಿ ನಾನು. ಹಾ, ತಟ್ಟನು ತಟ್ಟೋನಿಯಾ? ಮತ್ತೆ ಮಾಮಿ ಅಂಬರನ್ನ ತಟ್ಟೋಳಾರು ಮತ್ತೆ ಮಂಚಾನ ಈರಣ್ಣ ಮಾಮ ಹಿಂಗೆ ಬಚ್ಚರಲ್ಲಿ ಈರನ್ ತುಂಬ. ಕೊಟ್ಟು ಜಾಯನ ತುಂಬ. ಎಂಕ್ ಸತ್ಯ ಅಂದ್ ನೆಟ್ ಎರೆಗ್ ಮಂಡ ಸರಿ ಚಿಂದಿಕ್ಕನು ಮಾಡ. ದೇವಲಂಬೆ ಈ ಮರಳಿನ ಬದಲಾವಣೆ ಅಲ್ಪ ಇಂಚಿನ ಬೋಡ. ಮರ್ರಲ್ಲ ಕಣ. ನಿನ್ನ ಬಚ್ಚಲು ಬೋಡತಾ, ನಿನ್ನ ಬಚ್ಚಲು ಎಂಬಿಯಾಗ ಹೋಗುಡು ಮೇನ್ ತಟ್ಟೋನು ಪುಗೆ ಉಂಟು. ಮಾಮ ಮಾಡ್ಬೇಕು ಎಲ್ಲ ಕೊಡ್ತೀನಿ. ತಟ್ಟದಲ್ಲ. ಆಗುದಣ್ಣ. ಯಾರಿಗೆ? ನಡ್ತಂದೆ. ಕೊಡ್ತಿ ಪುಗೆಲು ಪುಗೆಲು. ಮಣ್ಣ ಮುಗಿಯಂಡು ಕುಲ್ಲೊಂದು ಪೋಪಿನ ಗಟ್ಟಿ. ದೂರ ಸೂರ್ಯ ದಾದಾಣೇರಿ. ದಾದ? ಅಲ್ಲ ಸೇಮೆ ದಟ್ಟಿದ ಮಣ್ಣು ತುಂಬ వచ్చిಂది ఒక ఈత మళ్ళీ నడుచుకుంది వస్తుందా. ಅಪ್ಪ ನಮ್ಮ ನడుతుంది పోయి. ನಡ್ತೊಂದೆ. ಅಂದ ಅದೇ పోయి. ಸೂರ್ಯಭಾಗ, ನೀಲ ಗಗನ ಶಾಂತ ಭವನ ಸುಪ್ರಸನ್ನ ವಾತಾವರಣ. ವಾತಾವರಣ. ರಾವಣಂತೆ ಕುಂಭಕರ್ಣಿ. ವಾತಾವರಣ ವಾತಾವರಣ. ವಾತಾವರಣ. ದಾ, ನಮ್ಮ ಕಾಡಿಗೆ ಬರ್ತಾ ಕಾಡಿಗೆ ಬರ್ತಾ ಇದ್ದೇನೆ. ಹಲೋ ಜಿಂಕೆ ಮರಿ ಬೆಳಿಪುನ ಜಿಂಕೆ. ಅಲ್ಲ ಮಂಗೆ ಅಲ್ಲ ಮಾಮ ಮಂಗೆ ಅಲ್ಲ ಅಲ್ಲ. ಅಲ್ಲಿ ಮಂಗೆ ಅವನ. ಅಲ್ಲ ಇವತ್ತು ಜಿಂಬಾಂಜಿದುಲ್ಲ. ಅವ ಆಮೇಲೆ ಮಂಗೆ ಮಂಗ್ಯಾನ ಬರೋ ತೋರ್ಚಿ ನಿಖಿಲ್ ಮಂಗೆ ವ್ಯಾಪಾರ ಕೊಡ್ಚಿ ಇದು ಒಚ್ಚಿ ಅಲ್ಲ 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 ಅಲ್ಲ. ದೇವಸ್ಥಾನದ ಅವಳು ದೇವಸ್ಥಾನ. ದೇವಸ್ಥಾನದ ಅವ್ರು ಎಜ್ಜೇರಲ್ಲ ದೇವಸ್ಥಾನದ್ದು. ತ್ರಿಮೂರ್ತಿಲು ತ್ರಿಮೂರ್ತಿಲು ಪುಡಿ. ತ್ರಿಮೂರ್ತಿಲು. ಆ ಮೂಜು ಮೂರ್ತಿಲೇ. ಮೂಜು ಮೂರ್ತಿಲು ನಡುಟುಪ್ಪುನಾರು ನಾರಾಯಣ ದೇವಿ. ನಾರಾಯಣನೇನಾ? ಹಾ, ಇಪ್ಪಡಿಪ್ಪುನಾರು ಬ್ರಹ್ಮದೇವಿ. ಈವೆಂಟ್ ವಿಜೇತರ ವಿಧಾನ್. ಇದಾತಿ. ಬ್ರಹ್ಮೆ. ಹಾ, ಅಂಜಲಿಪುಣು. ಇನ್ನು ಕಪ್ಪುದ ದೇವರೇ ಈಶ್ವರ ದೇವರು. ಅವನು ಅಂತ್ಯ ಹೊರಟು ಅತ್ತೆ ಅವ್ರ ನಾಯಿ. ನಂದಿ ನಂದಿ. ಹಾ. ಅದೇ. ಈ ಕೈ ಮುಗಿ, ಕೈ ಈ ಕೈ ಮುಗಿ. ಅಡ್ಡ ಅಡ್ಡ ಉರ್ಲ ದೇವಿ. ದೇವರಿಗೆ. ಅಡ್ಡ ಉರ್ಲ ಅದು. ಅಡ್ಡ ಅಡ್ಡ ಉರ್ಲ. ಇಂದ ದೇವರಿಂದ ಒಂದು ಕುಲು ಜ್ಞಾನವಲ್ತು ಕಣ್ಣು ಮುಚ್ಚಿದ ಜ್ಞಾನವಲ್ತು. ಜ್ಞಾನ. ಕಣ್ಣು ಮುಚ್ಚಿದ. ಅಜ್ಞಾನ. ಜ್ಞಾನ ಜ್ಞಾನ ಕೈ ಮುಗಿಲ್ಲ ದೇವರಿಗೆ ಬಿತ್ತು ಕೊಡು. ಕಣ್ಣು ಮುಚ್ಚಿ ಏರ್ನ ನಿನ್ನ ನಿನ್ನ. ಕಣ್ಣು ಈ ಕಣ್ಣು ಮುಚ್ಚಿದ್ದು ಕಣ್ಣು ಕಣ್ಣು ಮುಚ್ಚಿದ್ದು ಕೈ ಮುಗಿಲ್ಲ ಕೈ ಮುಗಿಲ್ಲ ಕಣ್ಣು ಬಿಡೋ ಶೇಖರ್ ಬಾಣಂಡೆ. ದೇವರಿಗೆ ದುಂಬು ಬೀರ ತೋಡ್ಚಿ ದುಂಬು ಬೀರ ತೋಡ್ಚಿ ಒಂದೇ ಬೆಟ್ಟ ಕಡುಪು. ಇರು ಬಲ್ಲಗಡೆ ಬರೋಣ. ಏ ఆయన ತನಗಡು ಬೋಡು. ఆయన ತಲೆಗಡೆ ಬರೋಣ. ಒಣ್ಣ 66 ಮೈಕ 66 ಮೈಕ ಮೈಕ ಓಡಿ. ಕೆದುರತ್ತಿನ ಹಾಗೆ ಬೇರೆ ಮಿತ್ತಾರ ಅಂಜೋರ್ಜಿ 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 ದೇವರಿಗೆ ನಿಂಚ ಅಡ್ಡ ಬಿಡು ನಿಂಚ ಅಡ್ಡ ಬಿಡು ಹಾಂ 12 ತಾರೀಕು ಪರವಲ್ಲಿ ಹಾಂ ಅಡ್ಡ ಬಿಡು ಅಣ್ಣ ನಮ್ಮ ಕರ್ತನ ವಿಷಯ ಬಾರಿಂದು ನಮ್ಮಿಂತ ಕಾಡು ಉಲ್ಲ ಸಹ ಆಯನ ಮಂಗೆ ಮಲ್ತಿದ್ದು ಕಣ್ಣು ಕೊಂಚ ಕಟ್ಟಿದ್ದು ಬುಡ್ಕ ಕಾಡು ಸುಮಾರು ಮೃಗಕ್ಕಲ ಮಂತಪ್ಪ ಐಕ್ಲ ತಿನ್ಪ ಮಗ ಇರೋಟಿ ಗೊತ್ತಿಗೆ ಬಿಡ್ಚಾವಡೆ ಕಣ್ಣು ಪುಡಾಮೈಕ ಅವಳು ಮಿಂತು ಧ್ಯಾನ ತಟ್ಟೆ ಉರುಂದು ತಿರ್ತೆ ಉರುಂದು ಅದನ್ನು ಅವರ್ಜಿ ನಮ್ಮ ಗೊಬ್ಬ ನಮ್ಮ ಗೊಬ್ಬುಗಾನ ಗೊಬ್ಬುಗಾನ ಕಣ್ಣ ಮುಚ್ಚಾಲೆ ಓ ಗೊಬ್ಬು ನಾವು ಗೊಬ್ಬುಗಾನ ಓ ಗೊಬ್ಬ ಕಣ್ಣ ಮುಚ್ಚಾಲೆ ಅವರ್ಜಿ ಕಣ್ಣ ಕಣ್ಣ ಮುಚ್ಚಾಲೆ ಕಣ್ಣ ಮುಚ್ಚಾಲೆ ಕಣ್ಣ ಮುಚ್ಚಾಲೆ ಸುರುಕೇರ್ ಮುಚ್ಚು ಕೇರ್ ಕಣ್ಣು ಮುಚ್ಚು ಸುರುಕೇರ್ ಕಣ್ಣು ಮುಚ್ಚು ನೀ ಸುರುಕು ಲೆಕ್ಕ ಪ್ರಕಾರ ಮಾಮ ಮುಚ್ಚೋಡು ಯಾನ ಮಾತೆಲ್ಲ ಮುಚ್ಚಾದ ಬೊಕ್ಕ ಮುಚ್ಚು ಆರು ಕಣ್ಣು ಮುಚ್ಚಾರೆ ಸುರುಕು ಈ ಕಣ್ಣು ಮುಚ್ಚೋಡು ಆಯಕ್ಕ ಮಾಮ ಕಣ್ಣು ಮುಚ್ಚಾರು ಬೊಕ್ಕ ಪುರುಷೋದಿತ್ತನೇ ಮುಚ್ಚು ಅದು ಒಟ್ಟು ಬೇ ಸುರುಕು ಈ ಕಣ್ಣು ಮುಚ್ಚು ಈ ಕಣ್ಣು ಮುಚ್ಚಿ ಐದು ಬೊಕ್ಕ ಈ ಕಣ್ಣು ಮುಚ್ಚು ಎಂತ ಕಣ್ಣು ಮುಚ್ಚಾರೆ ಎಂತ ಸಾಲ ಕೊಡ್ತೀನಿ ಅಂತ ಉಡುಪು ಸಾಲ ಕೊಡ್ತು ಸಹಿತ ಮಗ ಬಲ ಕಟ್ಟಿಗೆ ಮೇಲೆ ಕಣ್ಣು ಕೊಂಚ ಕುಂಟು ಕಟ್ಟು ಹಾ ಕಣ್ಣ ಕುಂಟು ಕಟ್ಟೋದು ಎಂಗ್ಲು ತೆಂಗುದು ಗುಲ್ವ ಎಂಗ್ಲು ನಾಡು ಕೊಟ್ಟೋಡಿ ಕೂಕ್ಲಿ ಮಾಡ್ತಾರೆ ಕೂಕ್ಲಿ ಕಟ್ಟೋಣ ಕಟ್ಟಿ ಎಂತ ಟೈಟ್ ಕಟ್ಟೋಣ ಇಚ್ಚು ಕಟ್ಟು ಮಾಡಿ ಟೈಟ್ ಕಟ್ಟು ಟೈಟ್ ಟೈಟ್ ಕಟ್ಟೋಣ ತೋಜನ ಭೋಜನವಲ್ಲಿ ಭೋಜನ ಮಗ ಬಿಗಿತ್ತು ಕಟ್ಟಿಯ ತೋಪೆ ಪನ್ಪೆ ತಿರ್ಗಾ ನೋಡ್ಪೆ ಕಣ್ಣ ಮುಚ್ಚೆ ಗಾಡೆ ಗೂಡೆ ದಿನ ಮುಚ್ಚೆ ಗೂಡೆ ಹೋಯ್ತು ನಮ್ಮ ಹಾಕಿ ಬಿಟ್ಟೆ ಬಿಟ್ಟೆ ಮಾಮ ಎಷ್ಟು ಸೌಕರ್ಯ ಇಲ್ಲ ಒಂದು ಕಟ್ಟಿದ ಮಾಮಡೆ ಕೂಕಿ ಅನ್ಕೊಳ್ಳೋಣ ಕೂಕಿ ನಾನು ಮಾಡೋಣ ಮಾಮನು ಅಲ್ಲ ಮಾಮ ಮುಂದೆ ಅಮ್ಮ ಮತ್ತೆ ನೋಡಿ ಅಲ್ಲ ಮಾಮ ಅಲ್ಲ ಕೈ ಕಟ್ಟಿಕೊಂಡಿದ್ದೀನಿ ಅವಳ ಮುಖ್ಯ ಮಾಮ ಕಟ್ಟು ಓಡಿ ಹೋಗ್ತಿದೆಯಾ ಮಗುಲು ಕಟ್ಟೆಲ್ಲ ಒಂದೊಂದು ಬೋಡಿಗೆ ಹಾಕ್ಬಿಟ್ಟೈತೆ. Oh.